ಕಟ್ಟು ಪ್ರಕಾರವಾದ ಪರಿಮಲ್ರಾಡ ರಾಜ್ಯತ್ತು ಪ್ರಾರ್ಥನೆ ಕಾಲಾದಿ ಪೂರ್ಣ ವರ್ಷಾದಿ ಪತ್ತನ ವರ್ಷಾದಿ ಪಣ್ಣಗ ಕಾಲಾದಿದ ಕಟ್ಟು ವರ್ಷಾದಿದ ಮೆಚ್ಚಿದ ಗ್ರಾಮ ದೇವರಿಗೆ ಮಾತ ಕೊಡಿಯೇರ್ದು ಇಂಚ ರಥೋತ್ಸವ ಪುನಃ ಗ್ರಾಮ ದೇವರಿಗೆ ಪುರ ಬಲಿಯೇರ್ದು ಬಂಡಿಡ ಬಲಿ ನೇಮೋತ್ಸವ ಪಣ್ಣ ಪೂರ ಹಿರಿಯಾಕಲು ಮಂತ್ರ ಕಟ್ಟು ಆ ಕಟ್ಟು ಪ್ರಕಾರವಾದ ಇಂಥ ದಿನಡು ಗ್ರಾಮ ದೈವಗೆ ಸಮಾನಾದಿತ್ತನ ಗ್ರಾಮ ದೈವತ್ತನ್ನಲ್ಲ ಗ್ರಾಮ ದೈವಗೆ ಸರಿ ಸಮಾನಾದಿತ್ತನ ಜನ ದಾದನ ಈ ಕುಂದಾರ ಕುಟುಂಬಕ್ಕೆ ಸಂಬಂಧ ಪಡೆದನ ದಾದನ ಇನ್ನಿ ಮಲ್ರಾಯನ ಅಧಿಕಾರಡು ಒಂದು ವಾರ ದಾದನ ಕಾಲಾದಿದ ಕಟ್ಟು ವರ್ಷಾದಿದ ಮೆಚ್ಚಿದ ಒಂದು ವಾರ ಬಾಲ್ಯ ರೂಪುಡು ಬುಲ್ಲಿಡ ಬೊಲ್ಪೋ ಬಂಗಾರಡು ಸಿಂಗಾರ ಮನ್ಪುಡು ಒಂಜಿಗಿಂಡ ಬೇರುಗೊರುಡು ಸಾಯದ ಗಂಧ ಪತ್ತುಡು ಪಂಚಿನ ಸದುದ್ದೇಶ ಒಂದು ದಾದನ ಕುಂದಾರ ಕುಟುಂಬದ ಇಂಥ ದಿನ ದಿನಮಾನ ಮನ್ಪಾದ ಪವಿತ್ರವಾಯಿನಂಜಿ ಸೂರ್ಯ ಉದಯದ ಪುರ್ತುಪುರ ಬ್ರಹ್ಮತ್ವನುಪುರ ಬರಿವನ್ಪ ಒಂದು ಸಾನ್ನಿಧ್ಯೋಡು ಕೂಡ ಘನ ಉಮಾ ಘನ ಯಾಗಲಿನಪುರ ದೀಪ ಒಂದು ಚರಾದಿತ್ತನ ದೈವಲಿನಪುರ ಸ್ಥಿರಮಾನ ಕನಪಾದ ಮಂತ್ರೋಡು ಮಾನಾದ ತಂತ್ರೋಡು ಕುಲ್ಲಾದ ನಿಗಲ ನೆತ್ತಿಗೆ ಮಾದ ಕಲಶಮೈಪಾದ ಅವೇ ಪ್ರಕಾರ ಪವಿತ್ರವಾಯಿನ ಸೂರ್ಯಾಸ್ತಮ ಗೋಧೋಳಿ ಮುರ್ತ ಗೋಧೋಳಿ ಮುತ್ತು ನಿಗಲ ನಟ್ಟದ ಮಾನ್ಯ ಪುಡಾದ ಮೂಜಿ ತಕ್ಕನ ಔಷಧಿ ಕೊಡ್ದು ಜಲಸುತ್ತ ಮನ್ಪಾದ ಈ ಪೊರ್ತು ಮಾದ ಭತ್ತಪ್ಪೆ ಜೋಗುಲು ಮಾದ ಹುತ್ತಟ್ಟಾವಂಡ ಪತ್ತೆ ಸಲ ಭೂಪತ್ಯ ಅರಿಪತ್ಯ ಅಂಜನಮಂತ ನೀರು ಪತ್ಯ ನೆಲಮಂತ ಭೂಪತ್ಯ ಪೂರ್ಣಗಲ ತಿಂಜಾನ ಪೊರ್ತು ಅಪಗ ಪೂರ್ಣಗಲ ತಿಂಜಾನ ಪೊರ್ತು ನಿಗಲ ಮಾನ್ಯ ಗುರ್ಪಾಯನ ಬಡೇರಿ ಗುರ್ಪಾಯ ಎಣ್ಣೆ ಮಿಪಾಯ ಜಲತಾಪನ್ಪಾಯ ವೀರಾಕೋಪಾಯ ಇಕ್ಕರ ಇರ ಜಪ್ಪರಪಾಡಿ ಮನೆಯರ ವೈತಿ ಓಮಾಬರಿ ಮಂಡಲ ಪುತ್ತಾಯ ನಂದರಡು ಅನೇಕ ದರ ಹೆಚ್ಚು ಕಮ್ಮಿ ಗೊಂದು ಕೊರತೆ ಏರು ಪೇರು ವಿಷಾಮೃತ ಒಪ್ಪಿತ್ತು ನಮಿತ್ತು ಸ್ವಾಮಿನ ತುಲದತ್ತ ಭೂಮಿ ತಾಂಜಲ ಗ್ರಾಮಣ ಗ್ರಾಮದೇವಿನ ಪಾದಪತ್ರ ಗ್ರಾಮಣ ಗ್ರಾಮದೇವಿನ ಕರ್ತಾಲೆ ಕುರ್ಪకు ತಲೆದಾಕಲ ನಮ್ಮಿಂಚಿನ ಬಡ ಕುಟುಂಬದ ಭಕ್ತಿ ತಂದು ಯಾಣ್ಮಣ್ಣ ಪಾರಿತನ್ನು ಪೂರ್ವ ಯಾಕೆ ಬಂದು ಪಾರಿ ಬಂತಂದು ದಿಕ್ಕು ಬರ್ನೇರು ಮಾಪು ಬರ್ನೇರು ಮಾಪುಲಾಯ ಬರ್ನೇರು ಬಣ್ಣ ಪಾರಿತನ್ನು ನಮ್ಮಂತ ಅಡಿಗೆ ಕರ್ತನ ಪಾರಿತನ್ನು ಗ್ರಾಮಣ ಹತ್ರನ್ನೇ ಬಣ್ಣ ಪಾರಿಮಂತನು ಗ್ರಾಮಣ ಮಾಗನ ಪಾರಿಮಂತನು ಗುತ್ತು ಬೈಕಿದ ಪಾರಿಮಂತನು ಆಕಾಶವುಳ್ಳ ಭೂಮಿಗಾಲ ಭೂಮಿಗುಳ್ಳ ಮನಮಂಚಾಲ ಮನಮಂಚವುಳ್ಳ ಪ್ರತಿರೂಪಗಳ ಪ್ರತಿರೂಪಗಳ ಭಕ್ತರನ್ನ ಮದಿಬಿಡಾದ ಅಪಗಾಂಚಿನ ವಿಷನಾಮರ್ತನ ಪನ್ನ ಸ್ವಾಮಿಗಳ ಭೂಮಿಗಳ ನಿಗಲ ಮಾಯದ ಮಾತ್ಮೆಗಳ ಮಾತ್ರ ಗೋಚಾರ ಅಂಚಿತ್ರ ವಿಷಯಗಳ ಈ ಮಣ್ಣು ಹಿರಿಯರಾದ್ರ ಮದಿ ನನ್ನ ಎಂಗ್ಲೆಡ್ದಲ ಮಾತ ಮದಿಪರ್ಲ ಅಸಾಧ್ಯ ಅಂಚಿತ್ರ ವಿಷಾವನ್ ಮೆತ್ತನಲ ಮಧ್ಯ ಮಾರ್ಗೊಡುಂತುಲ ಗರುಡಬಾಯಿಗೆ ಪಾಡ್ಲ ಅಮೃತ ನೀ ಮಣ್ಣುಗಳ ನಮ್ಮಿಂಚಿನ ದಿನ ಕುಂದಾರ ಕುಟುಂಬ ಮಾತ ಪಟ್ಟಾದ ಕೊರ್ಲ ಅವದಿಂದ ಪ್ರಾರ್ಥನೆ ದತ್ತನ ರಾಸಿರ್ದ ಗಾಸಿಯ ಬಂದಿಲಕ ಎನಿಕೆರೆದು ಕುಂದೆಲು ಬರಂದಿಲಕ ಆವರ್ತಕ್ಕಂತನ ಚಿತ್ತನ ಕಾರ್ಯವಾಗಲು ದೇವರೆಡಕೆಯಿಂದ ಮಾಯ ಮಲ್ಪ ಆದ ಗುರಿಗೆ ಮಲ್ರಾಯ ಬನ್ಪ ಎನ್ನ ಕುತ್ತುದ ಪಾಮಗು ಗೊರ್ಪೆಯಾನ ಗೊರ್ಪೆಯಾನ ನಮ್ಮಿ ಸಂಸಾರ ಅಪ್ಪನ ಗೊರ್ಪೆ ಗುತ್ತುದ ಸ್ಥಾನ ಅತರ ಮಕ್ಕಳಿಗೆ ಭಿನ್ನೆ ಅದಪ್ಪು ಎಂಕು ಭಿನ್ನೆ ಅತೆ ಎಂಕು ಎನ್ನ ಸಂಸಾರ ಅವಡು ಮಾಮಲ್ಲವಾಯ್ ಚಿತ್ತನು ಗುತ್ತು ಮನಸ್ಥಾನದ ಅಧಿಕಾರನು ಪಡೆಯುವ ಒಂದು ಬತ್ತನ ಚಿತ್ತನ ಕೊರ್ಪು ಗುತ್ತುದ ಮಾಮಗು ಕೊರ್ಪು ಚಿತ್ತನ ಬಟ್ಟಾಲ್ದ ಗಂಧ ಈ ಬಟ್ಟಾಲ್ದ ಗಂಧ ಇರನ ಮುಂಡೊಗು ಪಾಟ್ನ ಮಾಜಿದ ಬೋವು ಅವೇಪಕಾರವಾದ ಈ ಮಣ್ಣಡು ಮಲ್ರಾಯ ಕುರಿನ ಚಿತ್ತನ ಅಪ್ಪನೆಲ ಅವೇಪಕಾರವಾದ ಕುಂದಾರ ಕುಟುಂಬಸ್ಥರನ ಭಕ್ತಿಲ ಮಾಜುನ ಲತ್ತು ಬಾಡುನಲ ಅವೇಪಕಾರವಾದ ಗೊರ್ಪುಂಚಿತ್ತನ ಬಟ್ಟಾಲ್ದ ಗಂಧವು ಲೋಪದೋಷ ಬರಂದಲಕನ ಔಷಧನಾದ ಕಾಲಮಟ ಗೋವಂತರ್ಥ ಲೋಪದೋಷ ಬರಂದಲಕನ ಔಷಮಾನ ಕಾಲಮಟ ಮಲ್ರಾಯ ದೈವ ಕಾಪಾಡೊಂದುಲ್ಲಿಗೆ ಮನ್ಪಾರು ವಿಚಾರ ಗುರು ನಿಖಲೆಗೆ ವಿನ್ಯ ಅದಪ್ಪು ಎಂಕೆಯನ್ನ ಸಂಸಾರನೆ ಬನ್ಪುಣ ಚಿತ್ತನ ಲೆಕ್ಕ ಅದೇ ಎಂಕಲೆಗೆ ಎಂಕಲ ಸಂಸಾರ ಅವಡ ಆ ರಾಜ್ಯರ್ದು ಈ ರಾಜ್ಯಕ್ಕೂ ಬೈದೇರು ಎನ್ನ ಪೂರ್ಣಡು ತೂದು ಕಣ್ಣದ ಪಾಪನು ಪರಿಹಾರ ಮತ್ತೆ ಚಿತ್ತನ ವಿಚಾರ ಗೊಪ್ಪುಂಚಿತ್ತನ ಬಟ್ಟಾದ ಗಂಧ ಮುಂಡನು ಒರಿಪಾದ ಗಂಧನು ಪಾಡಾದ ಶಾಶ್ವತದ ಗಂಧ ಆದ ಮೇಲೆ ಪಾದ ಕಾಪಾರದ ಗೊತ್ತ ಮಾಯೆಯಾನು ಉಂಡಾವನ್ನ ಗೊಪ್ಪುಂಚಿತ್ತನ ಬಟ್ಟಾದ ಗಂಧ ಗೊಪ್ಪುಂಚಿತ್ತನ ಬಟ್ಟಾದ ಗಂಧ ಔಷಮಾನ ಚಿತ್ತನ ಸೇವೆ ಮಲ್ಲನೆ ಅವೇ ಪ್ರಕಾರವಾದ ಕೊರ್ಪುನ ಚಿತ್ತನ ಅಕುಲು ಕೊರ್ತಿನ ಚಿತ್ತನೆಕ್ಕು ಯಾನು ಕೊರ್ಪುನ ಚಿತ್ತನ ಬಂಗಾರದ ಗೆಟ್ಟಿ ಮೊಗ ತಾನೇ ಬಂಗಾರದ ಗೆಟ್ಟಿ ಕೊರ್ಪುನ ಚಿತ್ತನ ಗಂಧ ಔಷಮಾನ ಕಾಲ ಮುಟ್ಟ ನನಮಿತ್ತ ಇಂದು ಏತ್ ಕಾಲ ಮುಟ್ಟ ಈ ಮನ್ನಡಿ ಅಂಕುಲು ಮೆರಾಯರುಂಡ ಬನ್ಪುಣ ಚಿತ್ತ ಮಿತ್ತ ಸ್ವಾಮಿಗಳ ಎಂಕಲ ಗೋಚಾರತ್ತಿನ ಕೊರ್ಪುನ ಚಿತ್ತನ ಬಟ್ಟಾದ ಗಂಧ ಲೋಪದೋಷ ಬರದಲ ಕರೆ ಕಾಪಾಡ ಮತ್ತೆತ್ತರ ಎನ್ನ ನಮ್ಮಿನ ಸಂಸಾರಡ ಎತ್ತರದ ಪೀಠೋಡು ಕುಲ್ಲಾದೆ ತಾನೆ ಎತ್ತರದ ಪೀಠೋಡು ಕುಲ್ಲಾದೆ ತರೇನ ಕಂಕಣ ಬಾಡಿಯರ ಬಿಡ್ತುಜಾ ತರೇನ ಕಂಕಣ ಬಾಡಿಯರ ಬಿಡ್ತುಜಾ ನನದುಮ್ಮುಗಳ ತರದಿರ್ತದ ಮೇರೆ ಪಾವನ ಚಿತ್ತನ ಮಾಯಯ್ಯ ಅಂತೂ ಇರ್ಟ ಭಕ್ತಿಂಡು ಸ್ವಾಮಿ ಸತ್ತಳೆ ಬಂದ್ಬಿಡ ಚಿತ್ತನ ಒಂಜಿ ಬೆಚ್ಚ ಶ್ವಾಸವನ್ನು ನೀರು ಬಿಡ್ತಾರೆ ಅವೇ ಪ್ರಕಾರವಾದ ನಿಕ್ಕಲಾಗಿ ಅಪ್ಪಯ್ಯಾನು ತಮ್ಮಲಿಗೆ ಸರಿ ಸಮಾನವಾದ ಚಿತ್ತನ ದೈವಲಕುಲು ಅಂತೂ ಕೊರ್ಪುನ ಚಿತ್ತನ ತಾಳ್ದ ಗಂಧ ನಡೆದುಂಬುಗು ಮಾನಗುಲ ಪ್ರಾಣಗುಲ ತತ್ತಾರ ಬರಂದಲಕನೆ ಔಷಮಾನ ಕಾಲ ಮುಟ್ಟ ಮುಂಡಣೋರಿ ಪಾದ ಗಂಧನು ಪಾಡವೆ ಶಾಶ್ವತದ ಗಂಧಾದ ಮೇರೆ ಪಾದ ಕಾಪುವೆ ನಮ್ಮಿ ಸಂಸಾರ ಮತ್ತೆತ್ತರ ಮಾಯಪನಂದಿ ಪ್ರಪಂಚವೌಲ ದೇವರಿ ತೂವಂದಿನ ಚಿತ್ತನ ಕೋಣೆ ಓವುಲ ಅತ್ತೆ ಅಪ್ಪಗ ದೇವರು ದೈವ ಪನ್ಪುಣ ಚಿತ್ತನ ಭಕ್ತಿ ತನ್ನ ಮಾತ್ರ ಆಸಕ್ತಿ ಇಂಕುಲು ಪ್ರಬಲ ಮಗ ಭಕ್ತಿ ಪನ್ಪುಣ ಚಿತ್ತನ ಇಂಕುಲು ಕೋಲುಡು ಕುಟ್ಟುದಾರು ಶಕ್ತಿ ಪನ್ಪುಣ ಚಿತ್ತನ ಮಾಯ ಪ್ರಭಾವ ಒಂದು ಬತ್ತನ ಚಿತ್ತನ ಗುರ್ತು ಅವಯಪಕಾರವಾದವೇ ಬೋಡ ಆಪುಣ ಚಿತ್ತನ ಒಂಜಿ ಭಕ್ತಿ ನಾಲ್ ರಾಜ್ಯೋಟ್ಲ ತರದಿರ್ತದ ಮೇರೆ ಪದ ನನದುಮ್ಮುಗಳ ಮೇರೆ ಪಾದ ಗುರ್ತು ಮಾನೋಗುಲ ಪ್ರಾಣೋಗುಲ ಆತ್ಮಕೀರ್ತಿ ಇರ್ತಲ ಮೇರೆ ಪಾದ ಮಲ್ನಾಡು ದೈವ ಕೊರಿಯಗೆ ಪಾದ ಅಧ್ಯಕ್ಷರ ಅಧ್ಯಕ್ಷರ ಕುಂದಾರ ಕುಟುಂಬಡ ತಾನೇ ನಾನು ನಿಕ್ಕಲೆಗ್ ತೂಪಿನ ಕಣ್ಣು ರಟ್ಟು ಎಂಕು ತೂಪಿನ ಕಣ್ಣು ರಟ್ ಸಾವಿರಂಡು ಅಪಗ ಯಾನೆ ಕಡೆ ಒಂಜಿ ವಿಚಾರ ಕೊರಿ ಅಪ್ಪೆನ ಗುಟ್ಟು ಬಾಲೆಗ ಬಾಲೆಗ ಕೀರ್ತಿ ಅಪ್ಪೆಗೆ ಬಂದ್ಪಡ ಚಿತ್ತನ ವಿಚಾರ ಒಂಜಿ ಕೊರ್ತು ಸಂದರ್ಭ ಬಕಾರವಾದ ಮತ್ತೆತ್ತರ ಇಂದೇನೆ ಯಾನು ಪನ್ನೊಡೆ ಅಪ್ಪನ ದಯಗಂದಕ್ಕೆ ಮೇರ್ನ ಮೋಕ್ಯದ ದೈವನೇ ಯಾನು ಮೇರ್ನ ಮೋಕ್ಯದ ದೈವನೇ ಯಾನು ಏನನ ದೇವಿ ದೈವನ ಆರಾಧನೆ ಮಲ್ಪುನತ್ತು ದೇವರನ್ನ ಆರಾಧನೆ ಮಲ್ತೊಂದುಲ್ಲೇರು ಏನನ್ನ ಯಾನು ಯಾನು ಮಕ್ಕಳಿಗೆ ಮೇರೆಗೆ ಅಪ್ಪೇನೆ ಅಂತೂ ದಾನೆಂದಕ್ಕೆ ನನ್ನ ಮತ್ತೆ ಸರ ನಂಬಿ ಸಂಸಾರಡ ಒಂಜಿ ಪೊರ್ತು ಸಂದರ್ಭಕಾರವಾದ ಆ ಮಣ್ಣು ಒಂಜಿ ಪೊರ್ತುಡು ಪೊಟ್ಟು ಪೋತು ಭೂಮಿ ಆದಿತ್ತನಂದಾಂಡಲ ಆ ಪೊರ್ತುಡು ಯಾನ ನಾಡೊಂದಿತ್ತೆ ದಾನೆಂದಕ್ಕೇನಂದಾಂಡ ಕಿನ್ಯಾದ ಗುತ್ತು ಪನ್ಪುಣ ಚಿತ್ತನ ವಿಚಾರ ಬಾಲನು ಆ ಪೊರ್ತುಡು ನಾಡೊಂತೆ ಎಂಕೊಂಜಿ ಬಾಲೆ ಬೋಡು ಪನ್ಪುಣ ಚಿತ್ತನ ಲೆಕ್ಕ ಮಗ ಐಕ ಬೋಡಾಪುಣ ಚಿತ್ತನ ವ್ಯಕ್ತಿಲೇನ ಎಡತದ ಬಲತ ಮಾತೆರಿಲ್ಲದಿ ಒಂದು ಮಾಮಲ್ಲ ವಾಂಚಿತ್ತನ ಎನ್ನ ಪುಂಚೋನೊಂಜಿ ನಿರ್ಮಾಣ ಮಲ್ಪಾಯ. ಆ ಬ್ರಹ್ಮ ಕಲಸಾಭಿಷೇಕ ಮನ್ಪುಣ ಚಿತ್ತನ ಎನ್ನ ತಾರೀಕು ನೀರು ವೈತನ ಚಿತ್ತನಮ್ಮ ಭಕ್ತಿರು ನಿಕುಲು ಅವೇ ಪ್ರಕಾರವಾದ ಎನ್ನ ಕೊಲ್ಲುನು ಕಾಲ ಕಾಲ ತೂವನ್ನು ಬರ್ಪುಣ ಚಿತ್ತನ ನಿಕಲಿಗೆ ಒಂಜಿ ಯೋಗನು ಕೊಡ್ತು. ಅಂತೂ ಇನಿತಾತ ದಿವಸುಡು ಎನ್ನ ಸಾನ್ನಿಧ್ಯಗೂ ಬೈದರು ಅಪ್ಪೇ ಮನ್ಪುಣ ಚಿತ್ತನ ಒಂಜಿ ವೆಚ್ಚ ಶ್ವಾಸವನ್ನು ಬುಡ್ಪುಣ ಚಿತ್ತನ ಕಲಿಗೆ ಇತ್ತದಾತ ಬರ್ತುಗಿ ಅಣಮಲ್ಪುನಿದಾನೆ ಓ ಎನ್ನ ಬಾಲ ಮನ್ಪುಣ ಚಿತ್ತನ ವಿಚಾರ ಬಾಲನಿಯಾನು ಕೊರೊಂದುಲ್ಲ ಮಧ್ಯಸ್ಥ ಭಯ ಮಲ್ಪೊಚ್ಚಿ ಸಂಚಾಲ ಬುಡ್ಚಿ ಏರು ಇಂಚಿನ ನೆಪ್ಪಡು ತೂಪುನಾಲಿ ಯಾನುಲ್ಲ ತೂಪುನಾಲಿ ಯಾನುಲ್ಲ ದಾಗಂದಕ್ಕೆ ನನ್ನ ಇದ್ದೆ ನಂಜಿ ರುಣಂಡು ಏನೊಂಜಿ ಮಿತ್ತು ಕನತದ ಕುಲ್ಲಾಯ ರಸ್ತ ನಿಕುಲು. ಆತ ಭಕ್ತಿ ಆತ ಭಕ್ತಿ ನಿಕುಲ್ಲತ್ತನ್ನ ಆ ಮನ್ನಡು ಶಕ್ತಿ ಎಂಡ ಯಪಲ ಕಮ್ಮಿ ಆತಜಿ. ಅವೇ ಪ್ರಕಾರದ ಈ ಮನ್ನಡ್ಲ ಶಕ್ತಿ ಕಮ್ಮಿ ಆತಜಿ ಎನ್ನ ಕುಂದಾರು ಕುಟುಂಬಡಲ ಭಕ್ತಿಲ ಕಮ್ಮಿ ಆತ. ಅಂತೂ ದಾನೆಂದಕ್ಕೆ ನಂದಾಂಡ ಮಾಮಲ್ಲ ವಾಯ್ಚಿತ್ತನ ಧರ್ಮತ್ತನ ನಡಿಕ ಕೊರ್ಪುಂಚಿತ್ತನ ಬಟ್ಟಾದ ಕಂದ ಇಂದುವೇ ಎಂಕ ಪರಿಮಳ ಮಲ್ರಾಯ ಬನ್ಕೊಡ ಚಿತ್ತನ ಒಂಜಿ ಬೆಚ್ಚ ಸಾಸನು ಬುಡ್ಪುಣ ಚಿತ್ತನ ಕಲಿಗೆ ಕೊರ್ಪು ಚಿತ್ತನ ಗಂಧ ಪ್ರಸಾದ ಕ್ಷಮಾಣ ಕಾಲವಟ ರಕ್ಷಣ ಮಲ್ಪಾದ ಕೊರ್ಪು ಕಾಪು. ದೇವರ ಬೆಚ್ಚತ್ತ ದೈವ ಬೆಚ್ಚತ್ತ ಮನ್ಪುಣ ಚಿತ್ತನಾದ ಬೇದೆ ಅವಾಗ ನಿಕಲೆಗೆ ದೇವರೆಲ್ಲ ಎಂಕುಲೆ ದೈವರೆಲ್ಲ ಎಂಕುಲೆ ಮತ್ತೆ ಕೊರ್ಪು ಚಿತ್ತನ ಗಂಧ ಕ್ಷಮಾಣ ಕಾಲವಟ ದಾಟದ ಸಾಧನ ಕೈ ಕೂಡ ಅದು ಕೊಡ್ತು ಕಾಪು. ಸಂಸಾರ ಇವಾಗ ನಿಕುಲು ಆವಿನ ಕಂಡದು ಕೊಂಡಾಡೋಡು ఉండాలి ಕೊರ್ಪುಂಚಿತ್ತನ ಬಟ್ಟ ಅಲಗಂಡ ಗೋವಂತರ್ತ ಲೋಪದೋಷ ಬರಂದಲಕನೆ ವಿಷತ್ರನಾದ ಕಾಲವುಟ ಕಾಪಾಡು ಅಣ್ಣಲ ಇಂಚೆಂಚ ಸಾದಿಡು ಬೋಲೆ ಪನ್ಪುಣ ಚಿತ್ತನ ಒಂಜಿ ವಿಚಾರ ಬಾಲನ್ನು ಕೊರ್ತೀರು ನಿಕುಲೆ ಆ ಸಾದಿಡು ಬೋಲೆ ಭಯ ಮಲ್ಪೊಚ್ಚಿ ಮಾಯಲು ಮಾಯಲು ಉಪ್ಪತಪ್ಪ ಭೇಟಿಯಪ್ಪ ಆವಡಂದೊಂಜಿ ಬಾಲೆ ಈ ರಾಜ್ಯ ಕುರಿತು ಕುಡೊಂಜಿ ರಾಜ್ಯಡು ಉಪ್ಪುನ ಚಿತ್ತನ ಗಲಿಗೆ ಆ ಪರರಾಜ್ಯುಡು ಇತ್ತೇರನ್ನ ಅಂಡಲ ಗುಂಡುದ ಪೆಟ್ಟುನ ಬಲಿಪೆರೆ ಬುಡಯ ಆವಡ್ ತಕ್ಕಂತ ನನ್ನಯೇತ ಆಯರ ಉಂಡ ನಿಕಲ ಕೈಟು ನನಯೇತ ಮೇಲೆಯರ ಉಂಡ ಆವಡ್ ತಕ್ಕಂತ ಬೇಲೆನು ದೇವರಿನ ಕೇಂದ್ರ ಮಾಯ ಮಲ್ಪ ಅದು ಕುರಿತು ಕಾಪಾಡು. ಬಡ ರಾಜಕೀಯ ಬಂದು ಚಿತ್ತನ ವಿಚಾರ ಬಾಲಿತ್ತನನ್ನ ನಾವು ಎಂಕುಲ್ಲ ದೇವರೆಲ್ಲ ಕೊರನೆಟ್ಟು ರಾಜಕೀಯ ನಾನೇ ಅತ್ತೆ ಮಗ ಆ ಎತ್ತರದ ಪೀಠಕ್ಕೂ ಕುಳ್ಳಾದಿಲ್ಲ ಎಂಕುಲೆ ಎಂಕುಲು ಜಿಂದ ನಿಕುಲು ಎತ್ತರದ ಪೀಠೋಡು ಕುಲ್ಯರುಂಡೆ ಅವೇ ಪ್ರಕಾರವಾದ ಐಕೊಂಜಿ ಯೋಗ ಪನ್ಪುಣ ಚಿತ್ತನ ಲೆಕ್ಕಂಡು ಏರೇರಿಗೂ ಯೋಗ ಅಂಡ ಅಕುಲೆ ಕುಳ್ಳುಡ ಚಿತ್ತನ ಒಂಜಿ ವಿಚಾರ ಪಾಲು ಆ ಯೋಗನು ಕೊರ್ತೆ ಕೊರ್ಪುನ್ ಚಿತ್ತನ ಬಟ್ಟಾಲ್ದ ಗಂದ ದಾಂಪತ್ಯ ಜೀವನ ಜೋಕುಲು ಬಾಲೆಲೆಗ್ ಬರ್ಪಿನ್ ಚಿತ್ತನ ಒವೇ ಮಂಜಿ ರೀತಿದ ಆಪಾತ ಕಷ್ಟಗಳು ಇತ್ತನ ನಾನಲ್ಲ ಅವೇನು ಮಾತದೆತ್ತ ಕಲೆಯದು ಕುರ್ದು ಇಷ್ಟಾರ್ಥದ ಸಾಧನೆ ಮುದಗಾದ ಔಷಮಾನ ಕಾಲ ಮಠ ಮಲ್ರಾಯ ದೇವ ಕಾಪಾಡೊಂದು ಪಾವೆ ಮಾಮಲ್ಲ ವಾಯ್ಚಿತ್ತನೊಂದು ಸುದ್ದಿ ಹತ್ತೊಂದು ಕಡಲು ಸುದ್ದಿ ಹತ್ತು ಕುಂಟಾರು ಕುಟುಂಬ ನಾವೇನ ವಿಚಾರ ನೋಡ್ತಾ ಮಲ್ಲ ಅನ್ನದಾನ ಅನ್ನದಾನ ನೋಡ್ತಾ ಮಲ್ಲ ಅಂದಿದಾನ ನೋವು ಆ ಸಮಾಧಾನೋಡು ಎಲ್ಲ ಕುಂದಾರು ಕುಟಾರವಾದ ಮಾಮಲ್ಲ ವಾಯ್ಚಿತ್ತನ ಮಗಣಪತಿ ದೇವರಿಗೆ ಸುಂತ ಪೂಜಾದ ಕೊಂಡಲ್ಲ ಅಂದಲ್ಲ ಈ ಮನ್ನಡು ఆయన ಸೇವೆಯನ್ನು ಸಂತೋಷ ಸಂತೋಷ ಸ್ವೀಕಾರ ಮಂತರ ಯಾನುಲ್ಲ ಪನ್ಪುಣ ಚಿತ್ತನ ಭಾಷೆಯನ್ನು ಕುರಿಯೇ ಎತ್ತರದ ಪೀಠೋಡು ಕುಲ್ಲ ಕೇಂದ್ರದ ವಿಚಾರ ಆಯಾನಿ ಆಯ ಕೇಳಿ ಅಪ್ಪೆಲ ಕಂದಿನ ಅಲ್ಲ ಅಪ್ಪೆ ಅಪ್ಪೆಲ ಕಂತನ ಚಿತ್ತನ ದೈವಡ ಕೇಳಿ ತರುವಲ್ಲ ತೀರ್ಮಾನ ಮತ್ತು ಕೊರ್ಪೆ ಕಟ್ಟಬೇಕಾರ ಐದ ಬಗರ್ವೆ ಕೊರ್ಪುನ್ ಚಿತ್ರವಾರನು ಸ್ವೀಕಾರ ಮಲ್ಪೆ ಪೇರುಗೊಂಡ ಸ್ವೀಕಾರ ಎಂಕ ಈ ಪೇರು ಮಲ್ಲತ್ತೆ ಪೇರ್ದಲಕಂತ ಚಿತ್ರ ನಿಕಲು ಎಂಕ ಸಂಸಾರ ಮಲ್ಲ ಯಾನೆಂತ ಪೇರು ಮರ್ತ ಸಂಪಾಪೇನ ನಿಕಲ್ ನಿಕಲ ಇಲ್ಲ ಮಡಸ್ತಾನುಡು ಒಂಜಿ ಕಿಂಡೆ ನೀರುಗಳ ಒಂಜಿ ಪಿಂಡಿ ಅನ್ನಾವಾರುಗುಲ ತತ್ತಾರ ಬರಂದಲಕನೆ ಬೋಲ್ನಾಡು ದೈವ ನಿಕಲನ ಅಪ್ಪಲಾದ ಸಿರಿಬಿರತ್ತ ಪೇರು ಕೊರ್ತು ತಮ್ಮಲಾದ ಬುದ್ಧಿ ಕಜ್ಜಾಯ ಬಂದದು ಸಂರಕ್ಷಣೆ ಮಲ್ಪಾದ ಕುರಿಯಾಗೆ ಮನ್ಪಾದ ಕೊರ್ಪೆ ಬೇರು ಸ್ವೀಕಾರ ಮಲ್ಪ ಬೇರು ಸ್ವೀಕಾರ ಮಲ್ಪ ಬೇರು ಸ್ವೀಕಾರ ಮಲ್ಪ. ಎನ್ನ ನಂಬಿನ ಚಿತ್ತನ ಸಂಸಾರಣ ಮತ್ತೆ ಸರ ಅವಡು ಈ ಕಾಲಡು ಮಾಮಲ್ಲ ವಾಯ್ ಚಿತ್ತನ ಧರ್ಮತ್ತನ ನಡಿಟ್ಟು ನಿಕಲು ಒಂಜಿಕೊಂಡ ಪೇರು ಕೊರಿಯಾರು ಸಂತೋಷಾಯ ಪನ್ಪುಣ ಚಿತ್ತನ ಬಲವಾಸೆ ಕೊರಿಯ ಇತ್ತದ ಆತ ಪುರ್ತುಗು ಕೊರ್ಪುನ್ ಚಿತ್ತನ ಇಂಕ ಆವಾರ ಎನ್ನ ಆವಾರನು ಕಣ್ಣಾರ ತೂಪೆ ಬಾಯಾರ ಪೋಪೆ ಅತಿ ಸಂತೋಷ ಮಂತದ ಯಾನೆಚ್ಚ ಸ್ವೀಕಾರ ಮಲ್ಪನ ಇಲ್ಲ ಮಡ್ತಾ ನೋಡು ಅನ್ನ ಆವಾರಗು ತತ್ತಾರ ಬರಂದರ ಕರೆ ಮನ್ರಾಯೆ ಮನ್ರಾಯೆ ಬೋಲ್ನಾಡು ದೈವ ಪರಿವಾರ ಸತ್ಯನುಣಿಕಲೇನ ರಕ್ಷಣೆ ಮಲ್ಪಾದ ಕುರಿಯರಿಗೆ ಮನ್ಪಾದ ಕೃಪೆ ಆವಾರ ಬಿಚ್ಚಾಮೃತ ಚಿಕ್ಕ ಓ. ಕಮಿಟಿ ಮಧ್ಯಸ್ಥರೇ ಎನ್ನ ನಿಕ್ ಮೂಲದ ಕಟ್ಟಡು ದುಯ್ಯಾರ ಕೊಡುಂದಂಡ ಎನ್ನ ಕಟ್ಟುಗೆ ಕೊಂಚ ಕೊಂಬು ಆವಡಿ ಕಾಲಕಾಲದ ಜೊತೆ ಚಿತ್ತನ ಯೋಗ ಇಂಕ್ಲಿಗೆ ಸಂತೋಷ ಎಲ್ಲ ಪುಣ್ಯ ಎನ್ನಂದು can ಎಕ್ಕಡೆ ಬಂಡೆ ಇಂದು ತುದ್ದೆತ್ತಂದು ಕಡಲ್ ಇಕಲ ಕಿಸೆಕ್ ಬಾಡ್ ನಿಂಕುಲ ಇಕಲ ಕಿಸೆಕ್ ಬಾಡಿ ಅನ್ನಂಡ ಅಂಕುಲ ಕೊರ್ಪಿನ ಮೇಲ ಕಾಲೊಡೆದು ಬತ್ತನ ಅಂತವರ ಕಾಲ ಮುಟ್ಟ ಮರಣದಾಯ್ತಿತ್ತನ ಮನ್ನಡ ಮರಣದಾಯ್ತು ನಿಕಲ ಕೈಟ್ ಮಂಡಿನೇನ ಬಲಿಪಾದು ಎಮ್ಮಿನೇ ನಡಿಸ ಬನ್ಪಾದು ಈ ಕಟ್ಟನ ನಿಕಲ ಕೈಟ್ ಮಲ್ಪಾದು ಕೊರಿಯಗೆ ಬನ್ಪಾದು ಕೊರ್ಪಿ ಅವಡ ಸತ್ಯ ನಡಪಾದ ಸಂಸಾರ ಮಾತ್ರ ಉತ್ತರ ಉತ್ತರ ಅನಿಸಿಕೆ ಮಾತ್ರ ನಡಪಾದ ಕೊಡ್ತೀರ ಅಂಚನೆ ಈ ಮಣ್ಣು ಕುಂದಾರ ಸತ್ಯವನ್ನು ಬೈದಿ ದೈವ ದೇವಿಯರ ಬಣ್ಣ ಭಕ್ತಿ ಸಂಸಾರ ಅನಾಥಾರ್ನ ಕೈತುಗಳ ದಾದಾರ್ಥರಾತ್ಮದ ಭಕ್ತಿ ಮಾತಾ ಸತ್ಯವನ್ನು ಮಾತ್ರ ಅಕ್ಕದ ಜಾಗ ಲೆಪ್ಪುದ ಇಲ್ಲ ಅದೇ ಅಂಚಿತ್ತನಂಜಿ ಆ ಅಕ್ಕದ ಜಾಗ ಲೆಪ್ಪುದ ಇಲ್ಲದೆ ನಮ್ಮ ಕುಂದಾರ ಬೈದಿರ ನಾರ್ನ ಸತ್ಯವಲ್ಲ ಅಂಚನೆ ನಮ್ಮ ಕುಂದಾರ ಸತ್ಯ ಅಲ್ಲ ಅರ್ನ ಹೋಯಿನ ಪೂರ್ಣ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತು ನೆಮ್ಮದಿ ಕೊಡ್ತು ಎಡ್ಡೆ ರೀತಿ ಬದುಕದ ಬಾಲನಂಚಿನ ಯೋಗ ಭಾಗ್ಯ ಕುಂದಾರ ಕುಟುಂಬದ ಸತ್ಯನ ಮಾತಾರೆ ಪೂರ್ಣ ಅನುಗ್ರಹ ಆರೋಗ್ಯ ಮಾತಾ ಕೈಗಾರ ಸುಖ ಹೊರತು ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತು ನೆಮ್ಮದಿ ಕೊಡ್ತು ಯೋಗ ಅನುಗ್ರಹ ಎಡ್ಡೆ ರೀತಿ ರಕ್ಷಣೆ ಕಾರಣ ಕುಂದಾರ ಕುಟುಂಬದ ಸತ್ಯನ ಪೂರ್ಣ ಅನುಗ್ರಹ. ಇರೆ ಪಾದ ಗುಂಜಿ ಸೇವೆಯೇ ಮಂಟಾಮೆ ಮಣ್ಣದ ಮಲರಾಯನೆ ಯಾನೆಂಚ ಪುಗರೋಡು ಇರೆ ಮಹಿಮೆನೆ. ಪತ್ತಪ್ಪೆ ಜೋಕೋಲು ಉಂಚಾದುಲಾ ಮನ್ಪಿಂಚಿ ಸೇವೆ ವಾ ಪೊರ್ಲುಲಾ ಕಾರ್ನಿಕದ ಮಲರಾಯೇ ಇರಾದುಲಾ ಕಾತೊನೊಡು ಎಂಕ್ಲೇನ್ ನನಯೇ ಪಲ ಕಾತೊನೊಡು ಎಂಕ್ಲೇನ್ ನನಯೇ ಪಲ. ಮಂಟಾಮೆ ಮಣ್ಣದ ಮಲರಾಯನೆ ಯಾನೆಂಚ ಪುಗರೋಡು ಇರೆ ಮಹಿಮೆನೆ. ಜಾತ್ರೆದ ಸಂಭ್ರಮೋಡು ಎಂಕುಲುಲ್ಲಯೇ ಇರೆ ಪೊರ್ಲು ತೂಪಿನವ ಭಾಗ್ಯೋಯೇ ಬದುಕುದ ಸಾದಿಗ್ ಬೊಲ್ಪಾಯರಿಯೇ ಮಲರಾಯ ಇರೆ ಮಹಿಮೆ ತೋಜಾಲೆಯೇ ಮಲರಾಯ ಇರೆ ಮಹಿಮೆ ತೋಜಾಲೆಯೇ. ಮಂಟಾಮೆ ಮಣ್ಣದ ಮಲರಾಯನೆ ಯಾನೆಂಚ ಪುಗರೋಡು ಇರೆ ಮಹಿಮೆನೆ. ಪೊರ್ಲಾಯಿ ಪೂವೈತ ಸಿಂಗಾರೋಡು ಇರೆನೆ ಮೌದ ಪೊರ್ಲು ನನ ತೂವೋಡು ಜಾತಿ ಭೇದ ಮರತ್ ಒಂಜಾವೋಡು ಮುಲ್ಪ ಮಲರಾಯೆ ಕಾರ್ನಿಕ ಮೆರೆ ಪವಡು ಮುಲ್ಪ ಮಲರಾಯೆ ಕಾರ್ನಿಕ ಮೆರೆ ಪವಡು. ಮಂಟಾಮೆ ಮಣ್ಣದ